ಏಪಲ ಡ್ರೈನ್ ಆ್ಯಕ್ಚುಲಿ ನೀರು ಉಳ್ಳೇ ಪೋರೆ ಎಪ್ಪುನು ಬಟ್ ಏನು ಸಿಚುವೇಶನ್ ಆತನ ಬಂದಾಗ ಡ್ರೈನ್ ಹಿಡಿದು ನೀರು ಪಿದೇ ಬರೋದುಂಡು ಮುಂತುಲೆ ಮೂಲ ಮಲ್ಲ ಮಲ್ಲ ಟ್ಯಾಂಕರೇ ಹಾಳದು ಮುಂತುದುಂಡು ಆಯ್ತು ಎದುರುಡೊಂಜಿ ಗಾಡಿ ತೇಲೊಂದುಂಡು ಅಲ್ಲಿ ತೋಜಂದಿಪ್ಪು ಎವರ್ ಗ್ರೀನ್ದೊಂಜಿ ಗಾಡಿ ಉಂಡು ಅಲ್ಪ ಟ್ರೇಲರ್ ಓಕೆ ಆ್ಯಕ್ಚುಲಿ ಒಂದೇನು ಲೈನ್ ಉಂಡು ಅಲ್ಪರ್ದು ಅವು ಹೈವೇ ರೋಡ್ದು ಆ್ಯಕ್ಚುಲಿ ಕನೆಕ್ಷನ್ ಅವು ಅಲ್ಪರ್ದು ಆಲ್ಮೋಸ್ಟ್ ಒಂದು ಲೈನ್ ಫುಲ್ ಆ ಲೈನ್ ಫುಲ್ ಏನು ಗಾಡಿ ತೋಜೊಂದು ಒಂದು ದಿನ ಒಂದು 4 ನಿಮಿಷ ಅಲ್ಪ ಸ್ಟೇ ಉಂಡು ಗಾಡಿ ದುಂಪಿರ ಮೂವೇ ಒಂದಿತ್ತು ಇನ್ನಲ್ಲಿ ಅಪ್ಪ ಡ್ರೈವರ್ ರೈಟ್ ಒಳ್ಳೆಯಿರ್ತಿ ಗಾಡಿ ಒಳ್ಳೆಯರು ಆಗಲಿ ಗಾಡಿ ಬಿಡ್ತು ಪೋರೆ ಜಂಜ ಆದ ಪರಿಸ್ಥಿತಿ ಸೋಲ್ ಮೇಲೆ ತುಳುವೇರೆ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ತುಳುವ ಸೋಡ್ ಬರೋದು ನಿಂಪಣಂಜಿ ಪಿರಾದ ಮೀಟ್ ಸೊ ದಾದ ಬನ್ನಾಗ ಇನಿ ಮಸ್ತ್ ಸಮಯ ಇಡುವಕ್ಕೆ ಎಂಗುಲು ಕಮ್ ಬ್ಯಾಕ್ ಆವೊಂದು ಲೆಂಗ್ ಲಾಂಗ್ ವಿಡಿಯೋಗು ಹೇಗೆ ಸೊ ಅಂಚದಿಪ್ಪನಾಗ ಇನ್ನಿತ ವಿಡಿಯೋ ದಾದೊಂಡು ಬಂದಾಗ ಜಾಸ್ತಿ ದಾದ ಮಲ್ಲ ಕಾನ್ಸೆಪ್ಟ್ ಇಜ್ಜಿ ಖಾಲಿ ಅಂಗ್ಲಿ ಕಮ್ ಬ್ಯಾಕ್ ಮಲ್ಪೋಡು ಬಂದಿನಿ ಮಲ್ತೊಂದಲ್ಲ ವಿಡಿಯೋ ಸೊ ಅಂಚೆನೆ ದಾದ ವಿಷಯ ಬಂದಾಗ ವಿಸ್ಮಯವಾಯಿನ ದುಬೈಡ್ ಅಂದಿತ್ತು ಈ ಐಡೆ ಒಂಚ ವಿಸ್ಮಯವಾಯಿನ ವಿಷಯ ನಮ್ಮ ನಿಕ್ಲಿಗೆ ತೋಷ್ಪಾವರುಂದಿಲ್ಲ ಅವು ದಾದ ಪಂದ ನಿಕ್ಲಿಗ್ಲ ಕ್ಯೂರಿಯಾಸಿಟಿ ಎಕ್ಸಾಕ್ಟ್ಲಿ ವಿಸ್ಮಯ ಬಂದಾಗ ದಾದಾವತ್ತು ಬಾರಿ ಮಲ್ಲ ಒಂಜಿ ಡ್ಯಾಮೇಜ್ ದುಬೈಗ್ ಪನೊಳ್ಳಿ ಮಸ್ತ್ ಸಮಯ ಇಡುವಕ್ಕ ಎನ್ನ ಎಕ್ಸ್ಪೀರಿಯನ್ಸ್ ಅಂತ ಯಾನು ಈತ್ ಮಲ್ಲ ರೈನ್ ತೂತು ದುಬೈಡ್ ಸೊ ಅಂಚಿತ್ತು ಒಂಜಿ ರೈನ್ ಹಿಟ್ ಆದಿತ್ತು ಕೋಡೆ ಡೇಟ್ 16th ಏಪ್ರಿಲ್ಗೆ ಬಾರಿ ಮಲ್ಲ ರೈನ್ ಹಿಟ್ ಆದಿತ್ತಂಡು ಕಾಣಿಡ್ದು ಬಯ್ಯ ಮುಟ್ಟ ಬರ್ಸ ಐತೆ ಮಸ್ತ್ ಜನಕ್ಕೆ ಮಸ್ತ್ ಸಮಸ್ಯೆ ಆಯ್ತಂಡು ಕೆಲವೇರ್ನ ಪರ್ಸನಲ್ ಆದಿಪ್ಪಡತನ ಅಫಿಷಿಯಲ್ ಆದಿಪ್ಪಡ ಮಸ್ತ್ ಜನಕ್ಕೆ ಮಸ್ತ್ ಪ್ರಾಬ್ಲಮ್ ಆಯ್ತಂಡು ಸೊ ಅಂಚ ಇನ್ನು ಐತೆ ಎಕ್ಸ್ಪೀರಿಯನ್ಸ್ನು ಶೇರ್ ಮನ್ಪರಸಲ ಅದು ಮೇಯ್ನ್ ಬೈದೆ ಸೊ ಬೊಕ ಎನ್ನ ಶೋರ್ಲೆ ಪನ್ಪೇನು ಕೋಡೆ ಎಂಚಿನ ಬಂಗಾತನ ಮೂಲು ದುಬೈ ಪನ್ಪುನ್ ನಮ್ಮ ಬಟ್ ದುಬೈಡ್ ಕೆಲವು ಸಿಚುವೇಶನ್ ಎಂಗ್ಲ ಕಂಟ್ರೋಲ್ ಇಪ್ಪುಜವು ಅಂಚಿನ ಸಿಚುವೇಶನ್ ಕೂಡ ಏನು ಫೇಸ್ ಮಾಡಿದೆ ನಾ 8 years ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಟೈಮ್ ಹೆಂಗೆ ಫೇಸ್ ಮಾಡ್ತೀನಿ ಬಟ್ ಏನು ಚಾಲೆಂಜ್ ಖುಷಿಯಾದ ಎಸೆಟ್ ಮಾಡ್ತಿದ್ದೆ ಅವ್ಳು ಏನಂತ ಪನ್ಪೇನಿ ತೊಗೊಂದಿಪ್ಲೆ ಸೊ ಇಡೀ UAE ಒಂಜಿದಿಂತ ಬರ್ಸ ಹಿಟ್ಟಾಂಡ ಏನಪುರ ಮುಲ್ ಪಾಪನ್ ಬಂದಿಕ್ಲೆ ಒಂಜಿ ತೋಜರಪ್ಪ ಐಟ್ಲ ಇಂಟರ್ನೆಟ್ ಸ್ಟ್ರೀಟ್ ಎಂಚ ಆತನ ಬಂದು ಶಾರ್ಟ್ ತೋಜವ ಸೊ ಅಂಚೆನೆ ಎಂತ ಪೂರ ಕೇರ್ ಎತ್ತನು ನಮ್ಮ ಬರ್ಸ ಬರ್ಪುನ್ಲೆಕ್ಕ ಇತ್ತಂಡ ಅವಳೆಂಗ್ಳು ಎಂಗ್ಲೆ ಗೊತ್ತಿನ ಲೆವೆಲ್ ಎಂಗ್ಳು ಡಿಸ್ಕಸ್ ಮಲ್ಪುವ ಸೊ ತುಂಪೋಯ್ ಗಾಯ್ಸ್ ಹಾಂ ಕೆರೆಗೆ ಹೋಗೋಣ ಏನು ಗಾಲ ಮೀನಿಗೆ ಅಂದನ ತೋಲೆ ಆ್ಯಕ್ಚುಲಿ ಎಂಚ ಅದೊಂದು ಆ್ಯಕ್ಚುಲಿ ಪಾರ್ಕಿಂಗ್ ಲಾಟ್ ಒಂಜೊಂಜಿ ಬಿಲ್ಡಿಂಗ್ 2-3 ಬಿಲ್ಡಿಂಗ್ ಪೇರೊಂಜಿ ಪಾರ್ಕಿಂಗ್ ಇಪ್ಪುಂಡು ಸೊ ಪಾರ್ಕಿಂಗ್ ನೀಡ್ತುಲೆ ಗೇ ತುಂತುದು ಫುಲ್ಲು ಪಾರ್ಕಿಂಗ್ ಒಂದು ಕೋಡೆ ಆ್ಯಕ್ಚುಲಿ ನೈಟ್ಗೆ ಆಲ್ಮೋಸ್ಟ್ ವೀಲ್ ಉಂಡತಿ ವೀಲ್ದ ಮುಕ್ಕಾಲು ಬಸ್ಸಿ ಅತನ ಅರ್ಧ ಬಸ್ಸಿ ಮುಟ್ಟ ಮುರ್ಕುದುಂಡು ಆತ ನೀರು ಇತ್ತಂಡು ಬಟ್ ಇನಿ ಕಾಣಿಂಜ ಬರ್ಸ ಇಜ್ಜಿ ಅಣ್ಲತ್ತಲೆ ಬರ್ಸ ಇಜ್ಜಿನ ಫುಲ್ ಡ್ರೈ ಆತಜಿ ಅಲ್ಲ ನೀರು ಇತ್ತುಂಡು ಒಂದು ಏನಾಗ್ಬಿಟ್ಟು ಮಣ್ಣಾಗೈತೆ ಗಾಡಿ ಸ್ವಲ್ಪ ಜಾಸ್ತಿ ಮುರ್ಕುದುಂಡ ವೀಲ್ ಪುರ ಅಲ್ಪ ಗಾಡಿ ಬಗ್ಗೆ ಸ್ಟಾರ್ಟ್ ಆಪುಜಿ ಮುಖವೇನು ರಿಕವರಿ ಗಾಡಿ ಇಪ್ಪುಂಡು ಮಲ್ಲ ಆ ಗಾಡಿ ಪಾತ್ರ ಹೋದು ರಿಪೇರಿಗೆ ದೀಪೇರು ಮೇರೆ ತೊಗೊಂದಿಲ್ಲೇರು ಗಿರಿಯನ್ನು ತೂಕೊಂಡದ ಹಚ್ಚಲ್ಲ ಅಂಚ ಸೊ ತಿಯಾರದ ಇಂಚ ಪೂರ ಒಂದು ಪೂರ ಆ್ಯಕ್ಚುಲಿ ಮೂಲೊಂದತ್ತು ಆಲ್ಮೋಸ್ಟ್ UAE ದುಬೈಡ್ ಅಂತೂ ಏನು ಪೂರ ಕೊಡಲಿಲ್ಲ ಒಂದು ಅಬ್ಸರ್ವ್ ಮಾಡಿದೆ ಪೂರ ಇಂಚನೆ ಆತನು ಪಾರ್ಕಿಂಗ್ ಲಾಟ್ ಫುಲ್ ಅದು ಇವನ್ ಎಂಕ್ಲೆಗಿನ ರಜೆ ಎಲ್ಲ ಇತ್ತಂಡು ರಜೆದ ಆಗಿತ್ತು ಬಂದಾಗ ಅಫಿಷಿಯಲ್ ರಜೆಲ್ಲ ಕೊಡ್ತಿದ್ದಾರೆ ಬಟ್ ಗಾಡಿ ಪೋರೆ ಒಂದಿಜ್ಜೆ ಎಂಕ್ಲೆ ಆಫೀಸಿಗೆ ಅಂಚ ಮಾತೆಲ್ಲ ಇಲ್ಲಡೆ ಅಂತೀರು ದಯಪಣ್ಣ ಹೊರ ಮಿನಿ ಮುಲ್ತದ ಕಾಣೆ ಇದೇ ಬೇಡ ಎಂಕ್ಲೆ ಗೊತ್ತಿದ್ರು ನಾನು ಬರ್ರೆ ಆಪಣೆ ಜನ ಗೊತ್ತಿಜ್ಜಿ ದಯಪಣ್ಣ ಪೂರ ರೋಡು ಇತ್ತಿನ ಜಾಗ ಪೂರ ನೀರು ಏರ್ದು ಪಾಸ್ ಮಾಡಿ ಪರ ರೋಡನು ದಯಪಣ್ಣ ಇಂಚಿನ ಒಂದು ಸಿಚುವೇಶನ್ ನಮ್ಮನ್ನ ಊರುಡು ಬೈದಿತ್ತು ದಯಪಣ್ಣ ಬಸ್ ಏತೆ ಬರಡೆ ನೀರು ಕೂಪನ ವ್ಯವಸ್ಥೆ ಇತ್ತು ಅವನು ಗುಡಿಂಜಿ ನಾನು ಪೇಪರ್ನಾಗ ನಮ್ಮ ಕೆಲವರು ಬಂದು ಇಂಡಿಯಾ ಪ್ಲಾನಿಂಗ್ ಜಾವು ಇಜ್ಜೊಂದು ಇಂಡಿಯಾ ಆ್ಯಕ್ಚುಲಿ ಪ್ಲಾನಿಂಗ್ ಉಂಟು ದಯಪಣ್ಣಾಗ ಅಕ್ಕಲು ಅಪಗನ್ಯ ಪೂರ ವ್ಯವಸ್ಥೆ ಚರಂಡಿ ಪೂರ ವ್ಯವಸ್ಥೆ ಮಾಡಿದ್ರೆ ಬತ್ತೆ ನೀರು ಎಂಚಲ್ಲ ಪೋಪುಂಡು ಮೂಲ ಪೂರ ಪ್ಲಾನಿಂಗ್ ಉಂಟು ಬಟ್ ನೀರು ಪೋಪನ ಪ್ಲಾನಿಂಗ್ ಮಲ್ತಿದ್ದಾರೆ ಐಕ್ ಮುಲ್ಪ ಇಂಚ ಒಂದುಂಟು ಎನ್ ಎಕ್ಸ್ಪೀರಿಯನ್ಸ್ ಅವು ಏನಾತನು ಮನಾಗ ಕೋಡೆ ಆಬ್ವಿಯಸ್ಲಿ ಇಂಚನೆ ಮೂಲೇಪ ಸ್ಟಾರ್ಟ್ ಆಪಣ ಅಂಚನೆ ಪಂಡೇರು ಕಾಣೆ ಬಸ್ ಸ್ಟಾರ್ಟ್ ಆದಿತ್ತು ಪನಿ ಬಸ್ ಹೊರ ನಿಂತುಂಡು ಎಂದದನ್ನೇ ಅಂಗ್ಲ ಆಫೀಸರ್ ಆ್ಯಕ್ಚುಲಿ ರಜೆಲ್ಲ ಕೊಡ್ತಿರು ಬೇಗ ಹೋರೆ ಬಟ್ ಏನಂತ ಬೇಲೆ ಉಂಟು ಬಂದಂತ ಸ್ಟೇ ಆದಿತ್ತೆ ಅನ್ನ ಸೊ ಸ್ಟೇ ಒಂಜಿ ಮಧ್ಯಾಹ್ನ 3 ಗಂಟೆ ಇಡ್ಬೇಕು ಪಿದಾಡಿ ಅನ್ನ 3 ಗಂಟೆ ಪಿದಾಡಿನಾಗ ಏನಾಂಡು ಬರ್ಸೊಂದು ಜೋರಾದಿತ್ತಂಡು ಆಲ್ರೆಡಿ ಕಾಂಡೆ ಹೊರಮಾಂಡೆ ಸ್ಟಾರ್ಟ್ ಬರ್ಸ ಬರೊಂದು ಎತ್ತುಂಡು ಪಿರಿ ಪೂರ ಕೊಟ್ಟು ನೀರು ನೀರು ಪೂರ ನೀರು ಏರೊಂದೇ ಪೂಂದಿತ್ತುಂಡು ಓಕೆ 3 ಗಂಟೆಗೆ ಏನು ಪಿದಾಡ್ನೆ ಹೆಂಗೆ ಡ್ರೈವರ್ ನೋಟು ಬಂದಾಗ ಸ್ವಲ್ಪ ಅದು ಆಲ್ಮೋಸ್ಟ್ 2-3
ವೇ ಚೇಂಜ್ ಅಂತ ಮತ್ತೆ ಪಂಡ ಒಪ್ಪು ಕೂಡ ನೀರು ಏರ್ದಿತ್ತಂಡು ಫೈನಲ್ ಒಂಜಿ ಕೊಡಿ ಬನ್ನಾಗ ಏನಾನು ಬನ್ನಾಗ ಅಲ್ತಿರ್ ಬಕ್ಕ ರೋಡ್ ಎಜ್ಜಿಂದ ಅಂಡು ಪಂಡ ನೀರು ಏರ್ದಾತಂಡು ಅಲ್ಪಡ ಎದುರು ಬರ್ನು ರೋಡ್ ಎಜ್ಜಿ ಪಂಡ ಈ ಲೊಕೇಶನ್ ಬರ್ರೆ ರೋಡ್ ಎಜ್ಜಿಂದ ಅಂಡು ಡ್ರೈವರ್ ದುಂಪ ರ್ಯಾಪಿಚಿ ಗಾಡಿ ಸ್ಟಕ್ ಅಂದ ಅವಲೆ ಯಾನು ಗೂಗಲ್ ಮ್ಯಾಪ್ ಪಡ್తున్నాಗ ಸಾಧಾರಣ ಒಂಜಿ 2 ಗಂಟೆ ವಾಕಿಂಗ್ ಇರೋದು ಜಾವೊಂದುಂಡು 2 ಗಂಟೆ ವಾಕಿಂಗ್ ಬಟ್ ಡಿಸ್ಟೆನ್ಸ್ ಕಾಲೇತು 1.5 ಕಿಲೋಮೀಟರ್ ಬಟ್ 2 ಗಂಟೆ ವಾಕಿಂಗ್ ಉಂಡು ಅವು ದಾಯ ಪನ್ನಾಗ ಸ್ಟ್ರೈಟ್ ನಡ್ತೊಂಬ ರ್ಯಾಪಿಜ್ ಉಂಟು ಪೂರ ಕೊಡ್ಲ ಬೇಲಿ ಟೈಪ್ ಆರ್ದಿಪ್ಪೇರು ಹಾಗೆ ನಡ್ತೊಂಬ ವೇಪ್ ಅಲ್ಪ ನಡ್ತೊಂಬೋಡ ಉಲೆ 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 ನಡ್ತೊಂಬೋಡು ಅಂಚ ಗೋಡೆ ಆ ಬರ್ಸ ಬರೋದುಂಡು 5 ಮಿಡ್ಲಿಡು 5:30 ಗಂಟೆಗೆ ವಾಕಿಂಗ್ ಸ್ಟಾರ್ಟ್ ಮಾಡಿದೆ ಕಮ್ಮಿಡ್ಲು ಒಂಜಿ 7:30 ಗಂಟೆ ಆತನ ಇಲ್ಲ ಬತ್ತು ಚೆನ್ನಾಗಿ ಅವು ಬರ್ಸದ ಮಿಡ್ಲಿಡು ನಡ್ತೊಂದೇ ಬತ್ತು ನಾವು ಕುದ್ದೋಗು ಸೊ ಲಿಟ್ರಲಿ ಒಂಜಿ ಎಂಕ್ಲೇನ ಏನ ಹೈಕಿಂಗ್ ಟ್ರೆಕ್ಕಿಂಗ್ ಆತಂಡು ಖಾಲಿ ಬಸ್ ಇತ್ತು ಜನ ಈವನ್ ಗಾಳಿಲ ಮಸ್ತ್ ಇತ್ತಂಡು ಯಾನಂತ ಇಲ್ಲಡಿತ್ತೆ ಎಂಕಂತೂ ಟೆನ್ಷನ್ ಆಗೊಂಡಿತ್ತೇನೆ ಮೇರ್ ನನ್ನ ಅತ್ತ ತತ್ತಿಯರಿನಲ್ಲ ಪಂಡ ಮೇರ್ಲೇಕ ಮಸ್ತ್ ಸ್ಟ್ರಗಲ್ ಆಗ್ತೇವೆ ಯಾನಿತ್ತೆ ಎಣ್ಣನೆ ಹೆವಿಂದೇನಂತೆ ಬಕ್ಕ ಮನದಂಡ ಬಕ್ಕ ಇನಿ ಒಂಜಿನ ಸ್ಟೋರಿಗೆ ಎಣ್ಣಗೆ ಎಣ್ಣ ದಾಲ್ ಹತ್ತು ಮಾರೆ ಎನ್ನಡ್ದು ಮಸ್ತ್ ಮಸ್ತ್ ಬಂಗ ಬೈದೇರು ಈವನ್ ಫ್ಲೈಟ್ ಇಡ್ ಜರ್ನಿ ಮನ್ಪುರ ಫ್ಲೈಟ್ ಇಡ್ ಬರ್ಪುನಕುಲು ಮಸ್ತ್ ಮಸ್ತ್ ಜನಕ್ಕೆ ಸಹ ಒಂದು ಸಫರ್ ಆಗ್ತದೆ ರೈಟ್ ಸೊ ವಿಷಯನ ಬಂದಾಗ ಆಯ್ನಾತ್ ಸೆಕ್ಯೂರ್ ಆದಿಪ್ಪಡು ಬರ್ಸ ಬರಿತ್ತನಾಂಡ ಈ ಸ್ಪೆಷಲ್ ಇಂಚಿನ ಕಂಟ್ರಿ ಹಿಡಿತನಾಂಡ ಬರ್ಸ ಬರಪಳಕ್ಕೆ ಬರಿತ್ತನಾಂಡ ಲೇಡೀಸ್ ಅಂತ ಮಸ್ತ್ ಮಸ್ತ್ ಕೇರ್ ನೋಡ ಹಾಕೊಂಡು ಇದೇ ಓಪನ್ ಹಿಡಿದು ಇಲ್ಲಡು ಅಂತಲೇ ಬೆಸ್ಟ್ ಆ ಒಂದು ದಿನ ಸೊ ಮಕ್ಕಳ ಫ್ಯಾಮಿಲಿ ಇದೇ ಬೈದೇರು ಅಂಚ ನಿಗಲ್ತು ಯಾರದ ಒಂದು ಪೂರ ಸಿಚುವೇಶನ್ ಇವೆ ಹಿಡಿತ್ತೆ ಆತಂಡು ಮಸ್ತ್ ಡ್ಯಾಮೇಜ್ ಎಲ್ಲ ಆತಂಡು ಸೊ ಕೊಡು ಜನ ಪನ್ನಾಗ ಆಯ್ನಾತ್ ಈ ನೀರು ಬರೀತ ಜಾಸ್ತಿ ಕ್ರಾಸ್ ಮಾಡ್ತಾರೆ ಹೋರೆ ಬಲ್ಲಿ ಪನ್ನಾಗ ಆ ನೀರು ಡ್ರೈನ್ ದ ಪೈಪ್ ಓಪನ್ ಮಾಡ್ತಿದ್ದು ಇಪ್ಪೇರು ಅತ್ತಂಡ ಈ ವೈರ್ ಡೌನ್ ಮಾಡ್ತಿತ್ತಾಡ ಎಲೆಕ್ಟ್ರಿಸಿಟಿ ಎಲ್ಲ ಇಟ್ಕೊಂಡು ಸೊ ಸ್ವಲ್ಪ ಏನೋ ಪ್ರಾಬ್ಲಮ್ ಆಗ್ಬಿಟ್ಟು ಬಂದ್ರೆ ಅಭಿಜಿ ಸೊ ಸ್ಟೇ ಸೇಫ್ ಆದಿಪ್ಪಡು ಅವು ಹೆಂಗನ ಒಂಜಿ ಸ್ಮಾಲ್ ಅಡ್ವೈಸ್ ತೊಲೆ ಎಂಚ ಆತಂಡ ಒಂದು ತೊಲೆ ಒಂದು ಆ್ಯಕ್ಚುಲಿ ಆಲ್ಮೋಸ್ಟ್ ಇನ್ನು ಈತು ಮುರುಕುದು ಪಂಡ ಕೋಡೆ ಏತು ಮುರುಕುದು ಇಪ್ಪ ಒಂದು ಕಾರ್ ಸೊ ಅವು ಕಾರ್ ಬಿಡಲಿ ಆ ಮುಲ್ಪ ಈತು ಪುರ ಏನೋ ಕಾರ್ ಉಂಡ ಒಂದು ಓಲ ಕಾರ್ ಸ್ಟಾರ್ಟ್ ಆಗ್ಬಿಟ್ಟು ಒಂದು ನಾನೆಲ್ಲ ಗ್ಯಾರೇಜ್ ಬತ್ತ ಮೊದಲು ಬೊಕ್ಕ ಸ್ಟಾರ್ಟ್ ಮಾಡಿ ಬರೋಣ ಹಾಕ್ಲಿಕ್ಕೆ ಸೊ ಇಂಚಿದ್ನ 1000 ಗಟ್ಟಲೆ ಗಾಡಿ ಇಂಚ ಆತಂಡು ಒಂದು ಈ ಸಿಟಿ ಇಟ್ಟು ಇಂಚಿನ ಏತ್ ಸಿಟಿ ನಿಂಡಿತ್ತೆ ಮುಲ್ಪ ಕೂರಾಳು ಒಂದೇ ಪ್ರಾಬ್ಲಮ್ ಇತ್ತು ಗಾಡಿ ಸೊ ಏರ್ ಮಾತೊಂದು ವೀಡಿಯೋ ತೊಂದುಲಾರ ಯು ಏಡುಲಾರ ಬರ್ಸೊಬ್ಬರ ಬಂದಾಗ ನಿಂಗೆ ಗಾಡಿ ನಾಯ್ನಂತ ಹೈಟ್ ಲೊಕೇಶನ್ ಇಲ್ಲಿ ದಾಲ್ ಆಯ್ತು ಅಟ್ಲೀಸ್ಟ್ ಇಂಚ ಮಿತ್ತು ಕಂತಿಲ್ಲ ಮುಲ್ಪಲ್ಲ ಪಂಡ ಪಿದೇ ಬರ ಹೋಗ್ನಾಕ್ಲೆ ಗಾಡಿ ಇಜ್ಜಿಂಡ ಏತ ಕೈಕಾರ ಕಟ್ಕೊಂಡು ಬಂದು ಇಂಕ್ಲೆ ಗೊತ್ತುಂಡು ಅಂಚದು ಸೊ ಮೇರು ದಾದಂತಂದೆಲ್ಲ ಗೊತ್ತು ಜೀದಾನೆ ಮುಲ್ಪ ದಾದಂತುಲ್ಲಾರ ಏನಾದ್ರು ಬೋಟ್ ಪಾಡ್ನದಲ್ಲ ಪ್ಲಾನ್ ಉಂಡೇರ್ನ ಮೊಲು ಅದೇ ಅಂಚ ಅಂಚ ಅಂದೆ ಒಂದು ಶಾರ್ಟ್ ಆದ ಸ್ಮಾಲ್ ವಿಡಿಯೋ ಐ ಮೀನ್ ಅಡ್ಲ ಒಂಜೆ ಸ್ಮಾಲ್ ವಿಡಿಯೋ ಸೊ ಇಂಗ್ಲೇಗೇನು ಕಮ್ ಬ್ಯಾಕ್ ಆಯ ಇಂಚನೆ ಎಂಗ್ಲೆ ಶಾರ್ಟ್ಸ್ ಇಂಗ್ಲೆ ಮಸ್ತ್ ಓದಿಲ್ಲ ಅದಕ್ಕೆ ಮಸ್ತ್ ಲೈಕ್ ಆಪಣ ಇಂಗ್ಲೆ ಗೊತ್ತುಂಡು ಆ್ಯಂಡ್ ಇಂಚನೆ ಮುಂದಲ ವಿಡಿಯೋ ಇಂಗ್ಲೆ ಇಷ್ಟ ಲೈಕ್ ಮಲ್ಪ್ಲೆ ಆ್ಯಂಡ್ ನನಾತ್ ಮಸ್ತ್ ಕಂಟೆಂಟ್ಸ್ ಬರೋದು ನೆಕ್ಲೆ ಸೈಡ್ ಹಿಡ್ದು ರೆಡಿ ಆದಿಪ್ಲೆ ತೂವಾರೆ ಕಮೆಂಟ್ ಕೊರ ಮಂದಪ್ಪ ಬಕ್ಕೊಂಜಿ ಇಂಚ ಪೂರ ವೆದರ್ ಇಪ್ಪುನಗೇರನೆಲ್ಲ ನಂಬೇರ ವರ್ಷ ವೈದನು ಕೋಡೆ ಅನ್ನಂದು ಅವೇ ಇಂಥ ಇದು ಡ್ರೈ ಉಂಟು ವೆದರ್ ಬಟ್ ನೀರು ತಿರ್ತದ ಅನ್ನೋಗ ಫುಲ್ ನೀರೇ ನೀರು ಲಿಟಲಿಂಗ್ ಬೇಗ ತಂದೊಂಡಿತ್ತೆ ಕೋಡೆ ವರ್ಷ ವೈದು ನೀನಿದ್ದು ಬೇಕಪ್ಪುಣ ಅಂಚಿನ ಸಿಚುವೇಶನ್ ಓಕೆನಾ ಆಡ ಹಾಂ ಸೊ ಎಂಚ ಬಂದ ನಾನು ಅಡ್ಡ ಪಾತ್ರೆ ಮುಕ್ತೊಂದಿಲ್ಲ ಸೊ ಸ್ಟೇ ಸೇಫ್ ಸ್ಟೇ ಹೆಲ್ದಿ ಸ್ಟೇ ಖುಷ್ ಬಾಯ್ ಬಾಯ್